ಹಾಯ್ ಯಾ ನಿಖಲ ಮೋಕೆದ ಸಂದೀಪ್ ಶೆಟ್ಟಿ ರಾಯ್ ಎಂಕು ನಿಖಲು ಬೇತ ವಿಷಯ ಮತ್ತ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಸಾಕರ ಮಲ್ತಾರೆ ಅಂಚನೆ ಏನೊಂದು ಯೂಟ್ಯೂಬ್ ಚಾನಲ್ ಉಂಡು ಕೋಸ್ಟಲ್ ಎಂಟರ್ಟೈನರ್ಸ್ ಬಂದು ನಿಖಲು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಅಲ್ಲಿ ಬೈಟ್ ಒಂದು ಗಂಟೆ ಉಂಡು ಟೈಯ ಬಂದು ಹಾಕಲಿ ಹಲೋ ಕೇಂಜಿ ಕುಡೋರು ಹಾಕಲಿ ಟೈಯ ಬಂದು ಹಾಕಲಿ ಅಂಚ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ನೆಡ್ತುಂಬೀರ್ ಬೈದ ರೆಡಿ ಬೈದೆ ಎಂಚ ಫುಡ್ ಪೂರ ಬಾರಿ ಕಲಿ ಫುಡ್ ಲೆಡ್ಡೆಂಡು ಟೊಡ್ಡಿ ಬಂಡ ಟೊಡ್ಡಿ ಅದ ಬಾರ್ಸೋ ನೀರು ಕಲಿತ ಟೇಸ್ಟ್ ಮೀನ್ ತೂತಾರ ಇಜ್ಜದೆ ಸುಧಾಕರ್ ಶೆಟ್ಟಿ ಬೇದ್ರೆ ಬೈದೇರು ಆರೆ ಮಧ್ಯಾಹ್ನ ಇತ್ತ ಇಲ್ಲ ಅಲ್ಲಿ ತಿಳಿಬಾರ್ದು ಇತ್ತ ಟೊಡ್ಡಿ ಕಲಿ ಬರ್ರೆ ಬೈದೇರು ತುಲೆ ಪಾಪ ಆರು ನಮಕ್ ಎಂಕ್ ಪಂಡೊಂದಿತ್ತೇರು ಪಾಪ ಒಂಜಿ ಆಂಡರ್ ಆಮ್ಲೆಟ್ ಮಲ್ಪರೆ ಕಾತೊಂದಿತ್ತೇರು ಇತ್ತ ಇರೇ ಉನಿಯಾರ ಅದೇ ತೂನ ಗೊತ್ತಾನ ಆರು ಯಾನ್ ಈ ಕಡೆ ಪಾತಿರ್ನ ಕಾರಣ ಮೋನೆ ಚೂರು ಡಲ್ಲಾಂಡ್ ಎಂಚಿನ ಪಾತಿರು ಎನ್ನ ಒನಸ ಆತಿಜಿ ಯಾನ್ ಮಾತೆಗ್ಲ ಮಲ್ತು ಕೊರ್ಪೆ ಎನ್ನೊಂಜಿ ಆಮ್ಲೆಟ್ ಮಲ್ಪರೆ ನಾನು ಬುಡೊಂದಿಚ್ಚಿ ಎಂದಾರ ಮೋನೆ ಪಂಡೊಂದಿಂಡು ಮಲ್ಲೆಜ್ಜಿ ಇರು ಆಮ್ಲೆಟ್ ಮಲ್ಪಲೆ ಅವೇ ಬರ್ತದೆ ಎಂಕಲ ಫುಡ್ ಟೇಸ್ಟ್ ಮಾಡ್ತಾರೆ ಬೊಕ್ಕ ನಿಕಲ ಫೀಡ್ಬ್ಯಾಕ್ ಇಂತೆಲ್ಲ ಕೊಡ್ಲೆ ಎಂಕಲೆಗ್ ಇಂಪ್ರೂವ್ ಆದ ನನಗ ಫ್ಯಾಮಿಲಿ ಜೋಕುಲೆನು ಕಣ್ಣನೆ ಬುಡೇದಿ ಸಂಸಾರ ಇಂದ ಬತ್ತದು ಕೊಂಚ ಪರ್ಪುನ ತಿನ್ಪುನ ಅವಿನ ತೂನಂಗುಂಡ ಖುಷಿ ಆಪುಂಡು ಬಾರ್ಡಂಡ ಏರ್ಲ ಹೋಗುದಿಲ್ಲ ಅಂಜೋಳು ಮಾತ್ರ ಹೋಪೇರು ಬರ್ಪೇರು ಬಿಲ್ಲಿಗೆ ಚೊರೆ ಒಂದು ಮೂಲು ಇರ್ನುತ್ತಿಲ್ಲ ಇದು ಗಾಡ್ ಬರ್ಚಿ ಪಡ್ ನಮಸ್ತೆ ಎಂಗುಳಿತ್ತೆ ಮಧ್ಯಾಹ್ನದ ಮನಸ್ಸು ಮಲ್ಪೆರೆ ಅಪ್ಲ ರಿಂಗ್ ರೋಡ್ ಸ್ವಲ್ಪ ಟೊಡ್ಡಿಗೆ ಪೋಂದಿಲ್ಲ ಅವಳು ಕಲ್ಲಿ ಮತ್ತೊಂಡಿಗೆ ಎಡ್ಡೆ ಫುಡ್ ಉಂಡಿಗೆ ಅಂಚಾಡೆ ಪೋಂದಿಲ್ಲ ಎಂಗ್ಳೊಟ್ಟಿಗೆ ಪಿರಗಾಡ್ ಜನ ಅಲ್ಪ ಜಾಯಿನ್ ಆಪೇರು ಅವಳು ಪೋ ತಿಕ್ಕ ದಾಳ ಮತ್ತ ಉಂಡು ತೂಕ ಲೆಟ್ಸ್ ಗೋ ಎಂದುವೆ ಪ್ಲೇಸ್ ಟೊಡ್ಡಿ ಎಂಗ್ಲ ಎದುರು ರಾಜ್ಯನ ಉಳ್ಳೇರು ಎಂಕ್ಲು ವನಸ್ಗೆ ಬೈದ್ನ ಪ್ಲೇಸ್ ಅಂದ್ವೆ ಎಂಗ್ಲ ಇತ್ತೆ ಕುಡನಾಡ್ ಜನ ಎಂಗ್ಲಡಿ ಜಾಯಿನ್ ಆಯ್ರಿ ಇತ್ತೆ ಏತ್ ಪರ್ಪೇರು ಏತ್ ತಿನ್ಪೇರು ತೂಕ ನಮ್ಮ ಎಡ್ಡೆ ಪ್ಲೇಸ್ ಬೆದ್ರ ರಿಂಗ್ ರೋಡ್ ದಲ್ಪ ನೆಡ್ತುಂಬೀರ್ ಬೈದ ರೆಡಿ ಬೈದೆ ಎಂಚ ಎಡ್ಡೆ ಫುಡ್ ಪೂರ ಬಾರಿ ಕಲಿ ಫುಡ್ ಲೆಡ್ಡೆಂಡು ಟೊಡ್ಡಿ ಬಂಡ ಟೊಡ್ಡಿ ಅದ ಬಾರ್ಸೋಕ್ ಅಂಚೆ ಈರ್ ಫಂಡ್ ಇರ್ಬೇಕು ವಿನಯನ್ ಫಂಡ್ ಇರೋದು ಎಂಗ್ಳು ಬೈದಿ ನೀನು ಫುಡ್ ಮತ್ತೆ ಎಂಚನ್ನು ತೂಕ ಆಡ ಪಾತಿರ್ಬಾಗ ವಿನಯನ ಬೈದಾರ ನಿಡ್ದುಂಬು ಸೂಪರ್ ಅದ ಫುಡ್ ಟಾಪ್ ಪೂರ ಸೂಪರ್ ಓಕೆ ಬೆದ್ರದ ರಿಂಗ್ ರೋಡ್ ತಲ್ಪೊಂಡು ಸಂದೀಪ್ ಈರ್ ಬೈದಾರ ಸೆಕೆಂಡ್ ಟೈಮ್ ಫುಡ್ ಕಲಿ ಬಾರಿ ಸೂಪ್ ಎಂಕ್ಲು ಆ್ಯಕ್ಚುಲಿ ಇನಿ ಒಂಜಿ ಮಧ್ಯಾಹ್ನದ ವನಸ್ ಮಾಡ್ಬಾರ್ದು ರಿಂಗ್ ರೋಡ್ ನಮ್ಮ ಮೂಡೆಬೆದ್ದದ ದೊಡ್ಡಿ ವಿಲೇಜ್ ರೆಸ್ಟೋರೆಂಟಿಗೆ ಬತ್ತಿತ್ತ ಒಂಜಿ 4 ಜನ ಫ್ರೆಂಡ್ಸ್ ನಕಲು ಅಂಚ ಮೂಲು ಮಸ್ತ್ ಜನ ಪಂಡೇರು ಒಂಚೂರು ಕಲಿನ ಬೇತೆ ರೀತಿಡ್ ನಮ್ಮ ಊಜಿಡ್ ಬಂಡ ಈ ರೀತಿದ ಒಂಜಿ ಊಜಿಡ್ ಕೊರ್ಪೇರು ನಮ್ಮ ಊರುಡು ಮತ್ತು ಬೇತೆ ಗ್ಲಾಸ್ ಮತ್ತೆ ನೆತ್ತ ರೀತಿ ಮತ್ತೆ ಕಲಿ ಬರ್ಪ ನಮ್ಮ ಮೂಲೊಂಜಿ ಕೋಲ್ಡ್ ಒಂದೇ ಐಸ್ದ ರೀತಿಯ ಕಲಿ ಉಂಡು ಈಗಲೂ ಮೂಡಬಿದ್ರೆ ಸೈಡ್ ಬರ್ತಾರನಲ್ಲ ಸ್ವಲ್ಪ ಹೊರ ವಿಸಿಟ್ ಕೊಡ್ಲೆ ಒಂದು ಕಲಿಬುರ ನೆಟ್ಕೊಂಡು ಒಂದು ಎಂಚ ಕೋಲ್ಡ್ ಮನೆ ಎಂಚ ವಾರಿತೀರಿ ಬರ್ಪ ಕೋಲ್ಡ್ ಮಡ್ಕಲ ಕೋಲ್ಡ್ ಫ್ರಿಡ್ಜ್ ಕೋಲ್ಡ್ ಕೋಲ್ಡ್ ಹಾಂ ನಮ್ಮ ಇತ್ತೆ ಒಂದು ಚೀಪ್ ಇದನ್ನೇ ಕಲಿ ಚೀಪ್ ನೆಕ್ಸ್ಟ್ ಕಲಿ ಹೆಚ್ಚ ಹೋಗ್ನು ಅದು ಫುಡ್ ಕಲಿ ತೋಟಿಗೆ ಫುಡ್ ತಿಂದು ಫುಡ್ಲ ಹೋಗು ಈರ್ ಇತ್ತೆ ಈ ಕಲಿ ಉಂಡದೆ ಇತ್ತೆ ನೆಟ್ ಏತ್ ಗ್ಲಾಸ್ ಬರ್ತದೆ ಒಂದು ಮೂಜಿ ಗ್ಲಾಸ್ ಎಷ್ಟು ಕೆಲವರು ಹೆಚ್ಚ ಪರ್ನ ಹಾಂ ಕೆಲವರು ಕೋಲ್ಡ್ ಕಲಿ ಎಷ್ಟು ಇಷ್ಟ ಮಲ್ಪು ಇತ್ತೆ ಹೊರ ಇತ್ತೆ ಫೋನಾಗ ಇತ್ತೆ ನೆಕ್ಕಿ ಏತ್ ಇಂಚ ಪೇಮೆಂಟ್ ಇಂಚ ರೇಟ್ 110 ಹೈಯೆಸ್ಟ್ ಹೋಗು ಇತ್ತ ಫ್ಯಾಮಿಲಿ ದಾಖಲು ಫುಲ್ ಬರ್ಪೇರು ಅದೇ ಬಯ್ಯದ ಹೊರ್ತುಗ 10 ಇಂಚ ಪತ್ತರ ಮುಟ್ಟ ನಮಸ್ತೆ ಈರ್ ಬೋರ್ಡು ಈರ್ ತೆಲಿಪರ್ವಲ್ಲಿ ಈರ್ ನಾಚಿಕೆ ಅಲ್ಪರಲ್ಲಿ ನಾಚಿಕೆ ಮಲ್ಪಡ್ಚಿ ದಾಲ್ ಹಚ್ಚಿಂದ ಯಾನ ಕೇಳಿ ಈರು ಏ ಸಮಯ ಮೂಲ ಬೇಲೆಗೆ ಗೊತ್ತದು 15 ದಿನ ಅಂಡು ಬೇತೆ ಜನಕ್ಕಳು ಮತ್ತೆ ಬರ್ಪೇರು ಈರು ಕಲಿತ ಟೇಸ್ಟ್ ಮೀನ್ ತೂತಾರ ಇಜ್ಜದೆ
ತುಲೆ ಒಂದು ದೊಡ್ಡದ ವಿಲೇಜ್ ರೆಸ್ಟೋರೆಂಟ್ ಕಲಿ ತೂನಗ ದೂರ ತೂನಗ ತೆಲಿತಲೆಗ ತೋಜುಂಡು ತೆಲಿ ಹತ್ತೊಂದು ಕಲಿ ಮುಟ್ಟನಾಗನೆ ಚೌಲ್ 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 ಚೌಲಿ ಹಾಕೊಂಡು ಅಂಚ ಕಲಿ ಬರ್ರೆ ಅಂದು ನಮ್ಮ ಎಂಗ್ಲ ಫ್ರೆಂಡ್ಸ್ ಬೈದರು ರಮೇಶ್ ನಿಜಾರ್ ಅಂಚನೆ ನಮ್ಮ ಬೇಕಾರಿ ನಮ್ಮ ಬಸ್ ಸ್ಟ್ಯಾಂಡ್ ಬೇಕಾರಿ ವಿನಯನ್ನಿ ಆರ್ಲ ಬೈದಿರಿ ಅಂಚ ಆರ್ಲೆತ ಬೈದಿನಿ ಆರ್ನ ಪರಿಚಯ ಬೈದಿನಿ ಮೂರು ಬಾರಿ ಶೋಕ ಹಾಕೊಂಡು ಅಂಚ ಇಂಚ ಬಂದು ಅಂಚ ನಮ್ಮೊಟ್ಟಿಗೂ ಸಂದೀಪ್ ಉಲ್ಲೇರು ಎಂ ಶೆಟ್ಟಿ ರಮೇಶ್ ಕಲಿ ಕಲಿ ಅವು ಬಂದ್ರೆ ನಿಜ್ಜಿ ಮುಲ್ತ ಕಲಿ ಬುರಲ್ಲ ಬೈದೆ ಫ್ರಂಟ್ ಫ್ಯಾಮಿಲಿ ದೊಡ್ಡ ಬೈದಿನಿ ಇನಿ ಫ್ರೆಂಡ್ಸ್ ಒಟ್ಟಿಗೆ ಬೈದಿರಿ ಎಂತ ಚೀಪ್ ಉಂಡ ಚೀಪೆ ಒಂದು ಸ್ವರ್ಗಲೋಕದ ಕಲಿ ದೇವೇಂದ್ರ ಪರಂತೇರು ಗೊತ್ತುಂಡೆ ಅಪ್ಪಣ್ಣ ಈ ಬಣ್ಣಲ್ಲೇ ಕುಡಿಯ ಈ ತೀರ್ದ ಆತಂಡಿ ದೇವೇಂದ್ರ ಪರಂತೇರಿದೆ ದೇವೇಂದ್ರ ಸುರಪಾನ ಐಕೆ ನೆಕ್ ಸುರಪಾನ ಪನಂತೇರು ಅದೇ ಸುಧಾಕರ್ ಶೆಟ್ಟಿ ಬೇದ್ರೆ ಬೈದೇರು ಆರೆ ಮಧ್ಯಾಹ್ನ ಇತ್ತ ಇಲ್ಲ ಅಲ್ಲಿ ತೆಲಿಬಾರ್ದು ಇತ್ತ ದೊಡ್ಡ ಕಲಿ ಬರ್ರೆ ಬೈದೇರು ಕಡ್ಲೆ ಬಲ್ಯಾರ್ ಕಲಿ ತೊಟ್ಟಿಗೆ ಕಡ್ಲೆ ಬಲ್ಯಾರ್ ಯಾರು ಪಣದಲ್ಲಿ ಈರು ಕಲಿ ಬರ್ಬಾರೆ ಮುಲ್ತ ಬರ್ತಾನೆ ಮುಲ್ತ ಕಲಿಕ್ಲ ನಮ್ಮ ಇಂಚ ಊರ್ದ ತಿಕ್ಕುನದ ಐಕ್ಲ ವ್ಯತ್ಯಾಸ ಹೌದಾ ಎಂಚ ವ್ಯತ್ಯಾಸ ಅಂಚ ಅಮಲಾಪುರ ಉಂಡದು ನಮ್ಮ ಸ್ವಂತ ಬರಿ ಅಪ್ಪನ ಅಮಲಾಪುರ ತುಲೆ ಒಂಜಿ ಅಪ್ಪ ದಾದ ಒಂಜಿ ಖುಷಿ ದಾದ ಬಣ್ಣಗ ಮಾತ ಬೇತೆ ಬೇತೆ ನಮ್ಮೈತೆ ಮಲ ಮಲ ಹೋಟೆಲ್ಗೆ ಪೋಂಡ AC ಬೋಡು ದವಾ ಬೋಡು ಅಂಡ ಮೂಲು ನಮಕ್ ನ್ಯಾಚುರಲ್ ಗಾಳಿ ಬರ್ಪುಂಡು ತುಲೆ ಈ ಸೌಂದರ್ಯನು ನಮ್ಮ ಸವಿಯೊಂದು ಈ ಕಲಿನು ಸವಿಯೊಂದು ಇತ್ತಾರೆ ನಾಡು ಮುಲ್ತ ಪ್ಲೇಸ್ ಎಂಕ್ ಸದಾ ಕರೆಕ್ಟ್ ಗೊತ್ತಿಜಿ ಕರೆಕ್ಟ್ ಮುಲ್ತ ಪ್ಲೇಸ್ ಮಲ್ಲೆ ಮೂಡುಬಿದ್ರಿ ಸ್ವರಾಜ್ ಮೈದಾನ ಬಂದ ಪ್ಲೇಸ್ ಉಂಡು ಸ್ವರಾಜ್ ಮೈದಾನ ಸರಿ ಬ್ಯಾಕ್ ಸೈಡ್ ಈ ಶಾಪ್ ಉಂಡು ಬೇಬಕ್ಕ ಪನ್ಪೆ ಎನ್ನ ಬೈದ್ಯ ಶೇರ್ ಮಲ್ಪಜಿ ನಂಜೈನಿ ಫುಲ್ ದೆಪ್ಪುಗ ಮೇಲೆ ನಮಸ್ತೆ ನಿಕುಲು ಊರು ನಿಕುಲು ಬೇದ್ರಾಣಿ ಈರ್ನಲ್ಲ ಬೇದ್ರಾಣ ಈರ್ನ ಬುಧಾರ ಎಂಚ ಸಂತೋಷ್ ಈರ್ನ ಬುಧಾರ ತಲಪಾಡಿ ಉಂಡು ಮಸ್ತ್ ಬೆಂಗಳೂರು ದಕ್ಕಲು ಬೊಂಬೈ ದಕ್ಕಲು ಪೂರ ನಂಗೆ ಆಯ್ತಾ ವಿಡಿಯೋಸ್ ಮಾಡಬಾನೆ ಊರು ಐತದೆ ಎಂಕ್ಲೆ ಗೊತ್ತಿದ್ದಾಂಡ ಆಯ್ತಾ ಎಂಕ್ಲೆಗೆ ಪಿಜೆ ದಕ್ಕಲು ಬೊಂಬೈ ದಕ್ಕಲು ಬೆಂಗಳೂರು ದಕ್ಕಲು ಪೂರ ಎಂಕ್ಲೆ ಕಡಕೊಂಡು ಬಂದಿತ್ತಿನ ಅಂಚೆ ಮುಲ್ಪ ಎಂಕ್ಲೆ ಬೆದಡ ಅನ್ಕೊಂಡಾಗ ನಮ್ಮ ಒಂದು ತೂಕ ಬಂದು ಬಂದು ಇಟ್ಟು ನಮ್ಮ ಮೇರ್ ಫಸ್ಟ್ ಬತ್ತಿತ್ತಿರ ಮುಲ್ಪ ಫುಡ್ ಪೂರ ಫುಡ್ ಉಡ್ಲ ಬೊಕ್ಕ ಒಂಜಿ ನಮಕೊಂಜಿ ಪೀಸ್ ಆಫ್ ಮೈಂಡ್ ಪಂಡ ಎಂಚ ಪಂಡ ಒಂಜಿ ದಾಲ ಒಂಜಿ ಕಿರಿಕಿರಿ ರಗಲೆಜಿ ಆಕ್ಸಿಜನ್ ಒಂಜಿ ನ್ಯಾಚುರಲ್ ಗಾಳಿ ಮಾತ ತಿಕ್ಕು ನಮ್ಮ ವ್ಯೂಸ್ ಟೌನ್ ಉಂಟು ಚೂರು ಔಟ್ಸ್ಕರ್ಟ್ ಆದ ವ್ಯೂ ಪೂರ ಎಸ್ ದಾವನ್ನಾಗ ನಮಗೊಂಜಿ ಟೆನ್ಷನ್ ಇಪ್ಪುಡು ಅವಳು ಬೋದು ನಮಕ್ ಬೆಗಾರ್ನಿ AC ಬೋರ್ಡ್ ಅವು ಮಾತ ಅವಳು AC ದ ಬರೋ ಬೋರ್ಡ್ ಉಂದಲ್ಲ ನ್ಯಾಚುರಲ್ ಗಾಳಿ ಉಂಡು ಅಂತೂ ಇರಕ್ಕೆ ಬಸ್ ಖುಷಿ ಅಪ್ರೋಚ್ ಖುಷಿ ಇಂಚಿನ ಅಪ್ರೋಚ್ ಪೂರ ಇನ್ನ ಬುದಾರ ಜಾನ್ಸನ್ ಬಂದ್ ಮೂಲೆ ಬೆದ್ರತೆ ನಮ್ಮ ಜಾನ್ಸನ್ ಬೈದ್ರೆ ಅಂಚನೆ ಸಂತೋಷನ್ನೇ ಬೈದಿರಿ ನೀವು ಮುಕ್ಕುಲ ಒಂಜಿ ಮಧ್ಯಾಹ್ನದ ಒಂಜಿ ಪಾರ್ಟಿ ಮಲ್ಪರೆ ಒಂಜಿ ಪಾರ್ಟಿ ನತ್ತೆ ತೂಕ ಅಂದ್ ಬದ ಅದು ಎಂಕುಲ ಆಕ್ಚುಲಿ ಎಂಕುಲ ಬತ್ತಿನ ಅಂಚೆನೆ ಬಣ್ಣಗೆ ಹೆಂಗ್ ಮುಲ್ತು ಖುಷಿಯಾನ ಒಂಜಿ ನಮಗೊಂಜಿ ದಾಲ ಶೇರ್ ಮನ್ಪುಗ ಅಂದಾನ ತಮ್ಮ ಮುಕ್ಳು ಈ ತಡ್ಡೆ ಕಾನ್ಸೆಪ್ಟ್ ಮಾಡ್ತೇವೆ ನೆತ್ತ ಬಗ್ಗೆ ಒಂಜಿ ತೂಕ ಪೋದು ವಿಸಿಟ್ ಮಲ್ಪುಗ ಎಂಚ ಉಂಟು ಅದು ತೂಕ ಬಂದ ಆ ಕ್ಯೂರಿಯಾಸಿಟಿ ನಮ್ಮ ಬರ್ತದೆ ನಮ್ಮ ನಿಜವಾಗ್ಲೂ ಎಂಜಾಯ್ ಮಾಡ್ತಾ ಫುಡ್ ಅವಾರ್ಡ್ ಉಂದಾವಾರ್ಡ್ ಪಂಡ ಉಂದುಲ ಇಕ್ಲಿಕ್ಕೆ ನಾರ್ಮಲ್ ಅದು ನೆಟ್ ತುಂಬುಲ ಒಂಜಿ ರಡ್ಡು ಕಡೆ ಪಂಡ ನಾನು ತೂತೆ ಅಣ್ಣ ಇಂಕ ಮಾತ್ ಕ್ವಾಲಿಟಿ ಇಷ್ಟ ಆತಕ್ಕೆ ಅಣ್ಣ ಒಂದು ಇಂಕ್ಲೆ ಕ್ವಾಲಿಟಿ ವೈಸ್ ಪೂರ ಕಲಿ ಸೂಪರ್ ಏನ ಪ್ರಕಾರ ಮೂಲ ಫ್ಯಾಮಿಲಿ ಪೂರ ಇತ್ತನಲ್ಲೇ ತೊಂಬ ಪಂಡ ಒಂಜಿ ಏರಿಯಾಗೆ ಪಂಡ ಇಂಚಂದ ಏನ ಬಂತಾರೆ ನಮ್ಮ ಕಾಲಿ ಒಂದು ಮಾತ್ರ ಫ್ಯಾಮಿಲಿ ಅದು ವಿಸಿಟ್ ಮಾಡೋದು ಫುಡ್ ವೈಸ್ ಅವಾರ್ಡು ಒಂದು ಅವಾರ್ಡ್ ಓಕೆ ನನಗೆ ಪಂಡೇರು ಮಸ್ತ್ ಎಡ್ಡೆ ಫುಡ್ ಅಕ್ಕಲು ಪಂಡೆ ಒಂಜೆ ಮುಲ್ತ ಫುಡ್ ಮಸ್ತ್ ಖುಷಿ ಆಪುಂಡು ನಂಚಾನು ಈರೇನು ಈಡ ಫುಡ್ ಏರ್ ಮಲ್ಪವಡು ನಾನು ಕೇನೆ ಮೇಡ ಆಡೊಂದು ಪಾತೇರು ಪಾಡೊಂದು ಅಕ್ಕಲು ಮೂಜಾನ್ಲ ಪಂಡೇರು ಫುಡ್ ವೈಸ್ ಸೂಪರ್ಗೆ ಆಯ್ತೆ ವಾ ಟೈಮುಡು ಫುಲ್ಲು ರಶ್ ಆಪುಂಡು ಪಂಡ ಆಯ್ತೆ ಕಾಂಡೆನ ಮಧ್ಯಾಹ್ನ ಬಯ್ಯ ಇಂಚ ಟೈಮ್ ಹಾಂ ಲಂಚ್ದ ಟೈಮ್ ಮಧ್ಯಾಹ್ನ ಹಾಂ ಬಿರಿಯಾನಿ ಮತ್ತು ಪೂರ ಬಿರಿಯಾನಿ ಒನಸ್ ಮಾತಾಡ ಇದು ನಮ್ಮ ದೊಡ್ಡ ವಿಲೇಜ್ ರೆಸ್ಟೋರೆಂಟ್ದ ಫುಡ್ ಕಾರ್ನರ್ ಫುಡ್ ಮಲ್ಪೇರಿ ಅಂಚನೆ ಬೇರೆ ನಮ್ಮ ಫುಡ್ ಮಲ್ಪೇರಿ ಗೊತ್ತಾಂಡು ನಮಸ್ತೆ ಅಣ್ಣ ನೀವು ಸ್ವಲ್ಪ ಊರು ಇರ್ನ ಬೆಳುವಾಯ್ ಪುದರಿನ ವಿಠಲ್ ಶೆಟ್ಟಿ ಅಂತ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್
ತುಲೆ ಪಾಪ ಆರು ನಮಕ್ ಎಂಕ್ ಪಣ್ಣೊಂದಿತ್ತೇರು ಪಾಪ ಒಂಜಿ ಆಂಡರ್ ಆಮ್ಲೆಟ್ ಮಲ್ಪರೆ ಕಾತೊಂದಿತ್ತೇರು ಇತ್ತ ಇರೇ ಉನಿಯಾರ ಅದೇ ತೂನ ಗೊತ್ತಾನ ಆರು ಯಾನ್ ಈ ಕಡೆ ಪಾತಿರ್ನ ಕಾರಣ ಮೋನೆ ಚೂರು ಡಲ್ಲಾಂಡು ಎಂಚಿನ ಪಾತಿರು ಎನ್ನ ಒನಸ ಆತಿಜಿ ಯಾನ್ ಮಾತೆಗ್ಲ ಮಲ್ತು ಕೊರ್ಪೆ ಎನ್ನೊಂಜಿ ಆಮ್ಲೆಟ್ ಮಲ್ಪರೆ ನಾನು ಬುಡೊಂದಿಚ್ಚಿ ಎಂದು ಮೋನೆ ಪಣ್ಣೊಂದಿಂಡು ಮಲ್ಲೆಜ್ಜಿ ಇರು ಆಮ್ಲೆಟ್ ಮಲ್ಪಲೆ ಇರು ಮಾತೆರೆಗ್ಲ ಒಂಜಿ ಬೇತೆ ಬೇತೆ ರೀತಿ ಐಟಮ್ ಮಲ್ಪೋರು ಇರ್ನ ಆಮ್ಲೆಟ್ ನೀರು ಸೋಕ್ ಮಲ್ತು ರಡ್ಡು ಉಲ್ಲೆ ಬರ್ಪೇನ್ ಬಾಯ್. ಎಂಕುಲು ಇನ್ನು ಮಧ್ಯಾಹ್ನ ಒಣಸು ಬತ್ತಿತ್ತ ಅಂಚ ಆ ಟೈಮ್ಡೆ ಮುಕ್ಕಲು ಬೆದ್ರದಕ್ಲು ಕುಡೊಂಜಿ ಒಂಜಿ 3 ಜನ ಫ್ರೆಂಡ್ಸ್ ನಕ್ಲು ಬತ್ತಿತ್ತೇರು ಅಕಲ್ಡ ಅಭಿಪ್ರಾಯ ಉಲಾಯ್ಡ್ ಕೇಂಡ ಇತ್ತಕಲು ಫುಡ್ ಪೂರ ಮಂತದ್ದು ಚೂರು ಟೇಸ್ಟ್ ಪೂರ ಮಂತದ್ದು ಪಿದಡೊಂದಿಲ್ಲೇರು ಪಂಡೇರ ಐತ ಬಗ್ಗೆ ಪೂರ ಪಂಡೇರು ಫುಡ್ ಬಗ್ಗೆ ನಿಕ್ಲೆ ಖುಷಿ ಅನ್ನದ ಎಂಜಾಯ್ ಮಲ್ತಾರೆ ಹಾಯ್ ಹಾಯ್ ಇನಿ ಬೆದ್ರಡೊಂಜಿ ಬೇತೆ ಬೇತೆ ರೀತಿದ ಬಾರ್ ರೆಸ್ಟೋರೆಂಟ್ ಅಂಚೆನೆ ಬೇತೆ ಬೇರೆ ರೀತಿದ ಒಂಜಿ ಹೋಟೆಲ್ ಮಾತ ಉಂಡು ಅಂಡ ಬೆದ್ರಡಿನ ಒಂಜಿ ಬೇತೆ ರೀತಿದ ಒಂಜಿ ಹೊಸ ಕಾನ್ಸೆಪ್ಟ್ ಮಲ್ದೇರು ಈ ರೀತಿದ ತುಲೆ ನಿಕ್ಲೆ ಯಾನು ತೋಜೆ ವಿಡಿಯೋ ಕಡೆ ಈ ರೀತಿದ ಒಂಜಿ ಕಾನ್ಸೆಪ್ಟ್ ಮಲ್ದೇರು ಆಯ್ತು ಕಾನ್ಸೆಪ್ಟ್ ಮಲ್ತಿನ ಬೇತೆ ಇರ್ಲತ್ತು 2 ಜನ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಅಂದು ದರ್ಶನ್ ಅಂಚೆನೆ ನವ್ಯ ಇನಿ ಒಂಜಿ ಬೆದ್ರಡ್ ಒಂಜಿ ಬೇತೆ ರೀತಿ ಒಂದು ಕಾನ್ಸೆಪ್ಟ್ ಮಲ್ತೀರಿ ನಾನಿತ್ತು ಆ ಕಡೆ ಚೂರು ಪಾತ್ರೆ 2 ನಿಮಿಷ ಬ್ಯಾಬಂಡ ಬೇರೆ ಕಡೆ ಬಂದಿರಿ ಹಿಂಗೆ ಪಾತ್ರೆ ಪುಜಂದು ಓಕೆ ಈ ಕಾನ್ಸೆಪ್ಟ್ ಹೇಗೋಸ್ಕರ ಬರ್ತೇನೆ ಬೆದ್ರಾಡ್ ಇಂಚಿನ ಒಂದು ಕಾನ್ಸೆಪ್ಟ್ ಮಲ್ಪೋಡು ಆ್ಯಕ್ಚುಲಿ ಬೆದ್ರಾಡಿತ್ತೆ ಸುತ್ತಮುತ್ತ ಉಲ್ಲ ಕಲಿ ಪರೋಡ ಅಂಡ ಈ ಬೆದ್ರಾಡ್ದು 15-20 ಕಿಲೋಮೀಟರ್ ಟ್ರಾವೆಲ್ ಓಕೆ ಆ ಟೈಮ್ ನಮ್ಗೆ ಒಂಜಿ ಪ್ಲಾನ್ ಬರ್ತದೆ ನಮ್ಮ ಮೂಡುಬಿದಿರೆ ಮಾಡ್ಬಾರ್ದು ಮೂಡುಬಿದಿರೆ ಇತ್ತಿನ ಒಂಜಿ ಟಾಡಿ ಶಾಪ್ ಈ ದುಂಬದ ಗಡಂಗ್ ಬಂತು ಹೆಚ್ಚಿನ ಗಾಡಿಗೆ ಬೋರ್ ಆಗುತ್ತೆ ಎಕ್ಸಾಂಪಲ್ ಈ ಕೆಲವರಿಗೆ ಕಲಿ ಪರ್ಕಂದ್ ಮನಸ್ಸಿತ್ತು ಅಲ್ಲಿ ಬೋರ್ ಆಗುತ್ತೆ ಆ ಟೈಮದು ಇಂದು ಕಾನ್ಸೆಪ್ಟ್ ಮೈಂಡಿಗೆ ಬರ್ತದೆ ಮಲ್ತಿ ಬುಕ್ ಒಂಚೂರು ಎಡ್ಡೆಡೆ ಮಾಡ್ತಾರೆ ಓಕೆ ಓಕೆ ಇತ್ತೆ ಇರ್ನ ಒಂಜಿ ಹಸ್ಬೆಂಡ್ ಇಂಚಿನ ಒಂಜಿ ಪ್ಲಾನ್ ಇರಗೆ ಪಂಡೇರು ಇಂಚ ಮಲ್ಪುಗ ನಮ್ಮ ಅವಾಗ ಇರಗೆ ನೆತ್ತ ಬಗ್ಗೆ ಪ್ಲಾನ್ಗೆ ಇರದಲ್ಲ ಅಬ್ಜೆಕ್ಷನ್ ಇತ್ತು ಅತಿರಿ ಸಪೋರ್ಟ್ ಮಾಡ್ತಾರೆ ಸಪೋರ್ಟ್ ಮಾಡಿದೆ ಪ್ಲೇಸ್ ಯಾನ್ ಕೋಪಿನ ಅಂಡಲ್ಲ ಎಂಕಿಂತ ನೇಚರ್ ಲಕ್ಕ ಒಂದು ಔಟ್ಡೋರ್ ಸಿಟ್ಟಿಂಗ್ ಅಂತ ಮಸ್ತ್ ಖುಷಿ ಅಂಚೆ ಪ್ಲೇಸ್ ತುರ್ಲ ಮಸ್ತ್ ಖುಷಿ ఒక ಬ್ಯಾಂಬೂ ಪುರ ಸಪೋರ್ಟ್ ಇತ್ತಾರೆ ಓಕೆ ಇದು ನಿಕ್ಲ ಒಂಜಿ ಪ್ಲಾನ್ ಪಾರ್ದಿತ್ತಾರೆ ಒಂಜಿ ಸಕ್ಸಸ್ ಮಲ್ತಾರೆ ಇತ್ತ ನಿಕ್ಲ ಈ ಸಕ್ಸಸ್ ನಿಕ್ಲೆ ಒಂಚೂರು ನಿಕ್ಲು ಎನ್ನಿನ ಮಟ್ಟಿಗೆ ಇತ್ತ ರೀಚ್ ಅವನುಂಡು ಅವು ಹೊರನೆ ಆಪುಜು ಓಲ ಆವಡನ ಐಕ್ ಟೈಮ್ ದೊತ್ತುಂಡು ಅಂದ್ರೆ ನಿಕ್ಲ ಮನಸ್ಸು ರೀಚ್ ಆತಾರ ಉಂಡ ಖಂಡಿತ ರೆಸ್ಪಾನ್ಸ್ ಪೂರ ಆಕ್ಚುಲಿ ನಿಕ್ಲು ದುಂಬು ನೆತ್ತ ಇದೇ ಫೀಲ್ಡ್ ಇತ್ತಾರ ಅತ್ತು ನಾನು 7 ವರ್ಷ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಹೋ 7 ಇಯರ್ಸ್ ಓಕೆ ಓಕೆ ಲಾಕ್ಡೌನ್ ಟೈಮ್ ಇದು ಯಾಂಕ್ ಮಸ್ತ್ ಖುಷಿ ಆಯ್ತಾ ಬಣ್ಣಗ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಮಂತಿ ಪಕ್ಕ ನಮ್ಮ ಮಾತ ಇಂಟರ್ನ್ಯಾಷನಲ್ ಲೆವೆಲ್ಗೆ ಪೋಪ ಅವನ ಹೋಟೆಲ್ ಅಂಚವಾಡು ಇಂಚವಾಡು ಅವು ಮಾತಾಡು ಬಟ್ ಈ ರೀತಿಯಾಗಲು ದುಂಬು ನೇನೆ ನಮ್ಮ ಅವಲಂಬನೆ ಮಲ್ತೊಂತೀನಿ ದುಂಬು ಓಡಾಡಿ ಪೋಂದು ಪರೊಂದಿತ್ತೇನೆ ಅಂಚಿಪ್ಪುನಾಗ ಅವೇ ಕಾನ್ಸೆಪ್ಟ್ ಮತ್ತೊಂದು ಒಂಚೂರು ನ್ಯೂ ಇಲ್ಲಿ ಇತ್ತದ ನೆಕ್ ಸೆಟಪ್ ನೀರು ಮಲ್ದಾರಿ ವಾ ಟೈಮ್ ಉಂಡು ಮತ್ತ ಬಿಸಿ ಆಪು ನಾರ್ಮಲಿ ಲಂಚ್ ವೀಕೆಂಡ್ಸ್ ಸಂಡೇಸ್ ಕಾಂಡೆ ಬಿಸಿ ಓಕೆ ಮೂಲು ದಾದ ಮತ್ತ ಫುಡ್ ಉಂಡು ನಿಂತ್ಕೊಂಡು ಫುಡ್ ನಮ್ಮ ಕೋಸ್ಟಲ್ ಕ್ಯೂಸಿನ್ ಸಂಬಂಧಪಟ್ಟ ಪೂರ ಫುಡ್ ಚಿಕನ್ ಗೀ ರೋಸ್ಟ್ ನಮ್ಮ ಕೋಸ್ಟಲ್ ಸೈಡ್ ಅವು ಪೂರ ಉಂಟು ಇದೊಟ್ಟಿಗೆ ಅಕಾಂಪನಿಮೆಂಟ್ ಇಡ್ಲಿ ದೋಸೆ ಪರೋಟ ಬಿರಿಯಾನಿ ಇಂಚಿನ ಕಾಮನ್ ಐಟಮ್ಸ್ ಪೂರ ಉಂಟು ಇತ್ತೆ ಮೂಲತ ರೇಟ್ದ ವಿಷಯ ನಮಕ್ ಇತ್ತೆ ರೇಟ್ ಕುಡ್ಲ ಕಂಪೇರ್ ಮಲ್ತನ ಫುಡ್ಗೆ ಮಾತ್ರ ಮೂಲ ಒಂಚೂರು ಕಮ್ಮಿ ಉಂಟು ಅದ ಅವು ತೋಜವನ ಬಿಡ್ಸಿ ಯಾನು ಜಸ್ಟ್ ಒಂಜಿ ಕಂಪೇರ್ ಮಲ್ತಂಡ ನಮಕಿತ್ತೆ ರೇಟ್ ಪೂರ ಚೆಕ್ ಮಾಡ್ತೀವಿ ಓಕೆ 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 ಯಾನ್ ದಾಯ ಬನ್ನಿ ಬಂದ ಎಂಕಲ ಬಿಲ್ ಆತನ ಅವಳು ಕಮ್ಮಿ ಮಲ್ಪಡಂದು ಬನ್ನಿ ಎಲ್ಲ ಅವರ ಬತ್ತು ಬರಂದಿನಾಗಿ ಬತ್ತು ವಿಸಿಟ್ ಮಾಡ್ತು ನಮ್ಮ ಫುಡ್ ಪೂರ ಟೇಸ್ಟ್ ಮಾಡ್ತದ್ದು ಇಲ್ಲ ರಿವ್ಯೂನ ಏನಾಗ್ತದೆ ಶೇರ್ ಮಾಡ್ಲಿ ಓಕೆ ಈರು ದಾಲ ಫನ್ ಅವೇ ಬರ್ತದೆ ಎಂಕಲ ಫುಡ್ ಟೇಸ್ಟ್ ಮಾಡ್ಲಿ ಬೊಕ್ಕ ನಿಗಲು ಅದ ಫೀಡ್ಬ್ಯಾಕ್ ಇಂತೆಲ್ಲ ಕೊಡ್ಲಿ ಎಂಕಲೆಗ್ ಇಂಪ್ರೂವ್ ಆಗ ನನಗೆ ತುಲೆ ಈತ್ ಫುಡ್ ಉಂಡು ಮೂಲು ಒಂದು ಮೆನು ತುಲೆ ನೆಟ್ ನಂಬರ್ ಉಂಡು ನಂಬರ್ಲುಂಡು ನಿಕ್ಲೆ ಕಾಲ್ ಮಲ್ಪೊಡಿ ನೆಕ್ ತುಲೆ ಟೈಮಿಂಗ್ಲ ಉಂಡು ರಮೇಶ್ ಆಮ್ಲೆಟ್ ಒಂದು ಆಮ್ಲೆಟ್ ಉಂಡತ್ತೆ ಈ ಸತ್ಯ ಬಂದ ನಂಬರ್ ಕೋರಿದ ತೆತ್ತಿದ್ದಾನೆ ಆಮ್ಲೆಟ್ ఒక బాకిద కొట్టి ఒంటేదా కొడుకున్నామా పని అసలు పెంచాను సందీప్ పని నెట్ అయితే మాత పాడుజీ ఓ ఎట్లా పాడు నీవు ఏం చేస్తాను ఏం చేద్దాం
ಕಾಂಪ್ಲೇಂಟ್ ಬಾಯ್ ಮಗು ಹಾಲು ಕುಡಿತಾ ಇದೆ ತುಲೆ ಏನಲ್ಲೇ ತುಂಬ ಇದ್ದಾರೆ ಮುಕ್ಕಲೆ ತಿನ್ನೊಂದಿಲ್ಲೇರು ಬಿರಿಯಾನಿ ಹೇಗಾಯ್ತು ರಮೇಶ್ ಬೊಮ್ಮಾಟ್ ಭೋಜನ ಅವೇ ರಾಮೇಶ್ ಭಾಜನ ಸುಧಾಕರ್ ಬಾಬಾ ಕಡಲೆ ಬಲ್ಯ ನೆಟ್ ಕಲಿಂಡು ಈ ಕಲಿ ಪರೊಂದು ಇನ್ನೇನು ತೂಪುನನೆ ಬಾರಿ ಒಂಜಿ ಪೊರ್ಲು ಫುಡ್ ಎಡ್ಡೆ ಆತನ ಮುಗಳ ಕೇನೊಡೊಂದು ಇಜ್ಜಿದೆ ಆಪನಾಗ ಮುಗಳ ಪ್ಲೇಟ್ ತೂನಾಗನೆ ಗೊತ್ತಾಪುನು ಏತ್ ಎಡ್ಡೆ ಆತನ ಫುಡ್ ಒಂದು ಒಂಜಿ ದಾಲ ಇಜ್ಜಿನೆಟೆ ಎಂಚಿನ ತಿಂತೇರಂದು ಪನ್ಪುನೆಕ್ಲ ದಾಲ ಒಂಜಿ ಇಜ್ಜಿನಿ ಮುಗ ದಾಲ ವಿಷಯನೇ ಇಜ್ಜಿ ವಿನಯನ್ನೇ ಪಾಪ ಇಡೆ ಬರೋಡೊಂದು ಮೂಜರೆ ಗಂಟೆ ಮುಟ್ಟ ಒಣಸು ಬುರ್ದು ಕಾತೊಂದಿತ್ತೆ ಅದೇ ಮೂಲ ಎಂಜ ತಿಂದಾರು ವಿನಯನ್ ಕಬಾಬ್ ಬೊಕ್ಕ ಗೀರೋಸ್ಟು ಬಿರಿಯಾನಿ ಓಂಡಿ ಅಬ್ಬರ ಕೊನೆ ಇರಲಿ ಓ ಒಟ್ಟಿಗೂ ಟೊಡ್ಡಿದ ಒಂಜಿ ಮೆಂಬರ್ ಉಳ್ಳೇರು ಮೇರ್ಲ ಮುಲ್ತ ಒಂಜಿ ಮೆಂಬರ್ ಅಂದ ಪನೋಲಿ ಅಮ್ಮ ನಮಸ್ತೆ ಇದು ಓಪನ್ ಆದ 20 ದಿನ ಅದೇ 20 ದಿನ ಮೂಲ ಬೇಲೆಗುಲ್ಲಾರ ಮಸ್ತ್ ಖುಷಿ ಆಪುನಿರಿ ಅದೇ ಫ್ಯಾಮಿಲಿ ಜೋಕುಲೆನು ಕಣ್ಣನೆ ಬುಡೇದಿ ಸಂಸಾರ ಇಲ್ಲ ಬತ್ತದು ಕೊಂಚ ಪರ್ಪುನ ತಿನ್ಪುನ ಅವಿನ ತೂನಾಗುಂಡ ಖುಷಿ ಆಪು ಬಾರ್ದಾಂಡ ಏರ್ಲ ಹೋಗುದಿಲ್ಲ ಅಂಜೋರು ಮಾತ್ರ ಹೋಗ್ತೇನೆ ಬರ್ತೀನಿ ಅದೇ ಇಂದು ಇಂಚಿನ ಪಾತ್ರ ಬೋಡು ವ್ಯಾಪಾರನಾಗ ನಮ್ಮ ನಿಜವಾದ ಅಂದು ತವಣಗ ಬಾರ್ಡ್ ಹಾಕಲು ಮಂಡೆ ಚೂಡು ಪರ್ದು ಬರ್ಪೇರು ಒಂದು 3 ಕಿಲೋ ಮಾಡ್ತೇನೆ ಪರ್ಪುನ ಪೂರ್ಣ ಫ್ಯಾಮಿಲಿ ಬಂದಾಗ ತೂನಾಗ ಖುಷಿ ಆಪು ಟೇಬಲ್ ಕಿಲೋ ಕಣ್ಣನೆ ಬುಡೆ ಸಮಯಲ್ಲಿ ಜೋಕು ಕೂಡ ಬರ್ತದು ತಿನ್ನಾಗುಂಡದೆ ಆತ ಖುಷಿ ಆಪು ನಮ್ಮ ತೂನಾಗನೆ ಖುಷಿ ಆಪು ಏರು ಮುಲ್ತ ಪುರ ಫುಡ್ ಪುರ ತಿಂತಾರ ಪೂರ ಇರೇ ಖುಷಿ ಫುಡ್ ಪುರ ಕಲಿ ಬರ್ತಾರ ಅಲ್ಲ ಅದು ಬೋರ್ಡು ಮೈನ್ ಬೋರ್ಡು ಅತ್ತಿತ್ತ ಊರ್ದ ಕಲಿಕ್ಲ ಮುಲ್ತ ಕಲಿಕ್ಲ ಮಸ್ತ್ ವ್ಯತ್ಯಾಸ ಉಂಟು ಅದೇ ತಿನ್ನಾಗುಂಡದೆ ಅವು ನಿತ್ಯೋಗ್ಲ ತೂನಾಗ ಎನ್ನುಂಡು ಏತೊಂದು ಖುಷಿ ಆಗುಂಟಿದೆ ಅವು ಬಾರದು ಕೊಂಡ ಕಣ್ಣೆನಾದ್ರು ಒರ್ಗಿಯೇ ಪೋದು ಪರ್ದು ಭಿನ್ನ ಬರೋದು ಬರ್ತದೆ ಮೂಲು ಲಡ್ಡಾಯಿ ಬಿಡೆ ಒಂದು ಖುಷಿ ಪರ್ದು ಹೋಗುಣ ಪಾರ್ದು ಹೋಗುಣ ತೂನಾಗುಂಡದೆ ಜೋಕು ಕೂಡ ಬರ್ತೀನ ಅದಿತ್ತೆ ನಿಕುಲು ಕಲಿ ಉಂಟದೆ ಕಲಿ ಆಯುರ್ವೇದಿಕ ಅದು ನಮ್ಮ ತೂಪುನ ಕಲಿ ಎಡ್ಡೆ ಆ ನಮ್ಮ ಬಾರ್ಡ್ ಪರ್ಪದೆ ಆ ಬಾರ್ಡ್ ಪರ್ಪನೆಕ್ಲ ಕಲಿ ಬರ್ಪನೆ ದಮ್ಮ ನೆಟ್ಟದಲ್ಲ ಅವಳ ನೆಟ್ಟ ಅದೇ ಒಂದು ಕಲಿ ಒಂದೊಂಚೂರು ನಮ್ಮ ತಾನು ತೆಲಿ ಬರ್ಲೆ ಕಲಿ ಅದೇ ಕಲಿ ಬರ್ ದುಮ್ಮು ಚಮಚಡ್ ಪುರ ಕೊರಂತೇರು ಅದೇ ದುಮ್ಮು ಚಮಚಡ್ ಕೊರದು ಜಾಸ್ತಿ ಏನಕ್ಕೂ ನಿಂತು ಬಾರ್ಗು ಒಂದಲ್ಲಿ ಅದೇ ಎಂಕಲ ಅನ್ನದಾತಿರು ಮೇರು ವಿನಯ್ ಬಾಬಾ ಇನಿ ಕೊರೊಂದಿಲ್ಲ ಎಂಕಲು ಪರ್ನೇನು ಪೂರ ತಿನ್ನೇನು ಪೂರ ಎಂಗ್ಲ ಮೋನೇಡು ಪೂರ ತೆಲಿಕೆ ಉಂಡು ಅರ್ನ ಮೋನೇಡು ಚೂರು ಬೇಜಾರು ಉಂಡು ಅದೇ ಆಯ್ತು ಯಾರು ಕೊಡ್ಪೇರಿ ಏಪಲ್ಲ ಎಂಕ್ಲೆ ಇನ್ನೊಂಜಿ ಪಾರ್ಟಿ ಅರ್ನ ಲೆಕ್ಕಡು ಇನ್ನೇನ ಅಣ್ಣ ಖುಷಿ ಅಣ್ಣ ಒಂಜಿ ಎಡ್ಡೆ ಕೊಡಿ ಇಲ್ಲೇ ತೊಂಬತ್ತಾರೆ ಫುಡ್ ಪೂರ ಎಡ್ಡೆ ಎತ್ತಂಡೆ ಬಿಲ್ಲಿಗೆ ಚೊರೆ ಒಂದುಂಡು ಮೂಲು ಇರ್ನು ತುಲೆ ಇದೆ ಗಾರ್ಡ್ ಬರ್ಚಿ ಪಡ್ ಹಾ ತುಲೆ ಹ್ಯಾಪಿ ಮೂಮೆಂಟ್ ಎಂದು ಪೋನಾಗ ಎಂಕುಲು ಎಂಚೆತ್ತ ಬಣ್ಣಗ ಎಂಚಪ್ಪ ಆ ಸೋಕದ ಫುಡ್ಡು ಆ ಮುಲ್ದ ಟೊಟ್ಟಿ ವಿಲೇಜ್ದ ಎಂಚಾನ್ ಸೂಪರ್ ಹಾಗೆ ಬಾತೇರೆ ಸರಿ ಬಾತೇರೆ ಫುಡ್ ಮತ್ತೆ ಎಂಚಾಂಡ್ ನಾಳೆ